ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನ್ನು ಕಾಡೆ ಲಕ್ಕಿ ಕೂಡಲೇ ಪಣ ಲಕ್ಕದ ಜಿ ಕಣ್ಣು ಬುಡಿ ಕೂಡಲೇ ಆ ನಿದ್ರೆದ ಕನ್ನಡೆ ಫಸ್ಟ್ ಆ ಮೊಬೈಲ್ ಚೆಕ್ ಮಲ್ತೆ ದಾಯ ಪಣ ಜೋರ್ ಬರ್ಸ ಇತ್ತು ಓಲಾ ಒಂಜಿ ಹೋಪ್ಸ್ ಇತ್ತು ಇನ್ನು ಸ್ಕೂಲು ಹಾಲಿಡೇ ಉಪ್ಪುಣ ಅಂದು ಅಂಚ ಮೊಬೈಲ್ ತೆತ್ತು ತುಮ್ನಾಗೆ ಆ್ಯಂಡ್ ಜಪ್ಪುನಾಗ ರಾತ್ರಿ ಏರೋಪ್ಲೇನ್ ಮೋಡಕ್ಕೆ ಪಾಡ್ದಿppe ಅವಿನ ಪೂರ ಕ್ಯಾನ್ಸಲ್ ಮಲ್ಪನಾಗ ವಾಟ್ಸಪ್ ಇಡು ಟಿಂಗ್ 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 ಮೆಸೇಜಸ್ ಕಂಟಿನ್ಯೂಸ್ ಅದು ಬರ್ತಂದು ದಾದ ತುಂಬ ಗ್ರೂಪ್ ಒಂದು ಜಾತ್ ಶಾಲೆದ ಗ್ರೂಪ್ ಒಂದು ಜಾತ್ ಪೇರೆಂಟ್ಸ್ನ ಡಿಸ್ಕಷನ್ ಇತ್ತು. ಸ್ಕೂಲಿದ್ದು ನನ್ನೆಲ್ಲ ಹಾಲಿಡೇ ಅಂತ ಬೈದಿತ್ತು ಜಿ ಬಟ್ ಬೇತೆ ಬೇತೆ ಸ್ಕೂಲಿಗೂ ಕುಡ್ಲದ ಹಾಲಿಡೇ ಡಿಕ್ಲೇರ್ ಆಯ್ನಾಗ ಗೊತ್ತಾಂಡು ಥ್ರೂ ಅಕಲ್ಲ ಅವು ಮೆಸೇಜಸ್ ಇದೆ. ಓಕೆ ಎಣ್ಣೆ ಈತು ಮಾತ್ರ ಶಾಲೆಗೆ ಹಾಲಿಡೇ ತಿಕ್ಕನಾಗೆ ಮೇನ ಶಾಲೆಗಳ ಖಂಡಿತ ತಿಕ್ಕು ಅಂತ ದಯಪಡ ಡಿ ಸಿ ಡಿಕ್ಲೇರ್ ಮಲ್ಪನ ಹಾಲಿಡೇ ಐತೆ ಆ್ಯಂಡ್ ಜೆತ್ತೆ ಅಡೆಗೆ ಅವು ಚಾಟ್ ಮಾತ್ರ ತಿರು ಕೊಂಚ ಅರ್ಧ ಗಂಟೆ ಜೆದ್ದು ಲಕ್ಕನಾಗ ಹಾಲಿಡೇದ ಮೆಸೇಜ್ ಶಾಲೆದ ಬೈದಿತ್ತು ನೀತೆ ತನಿಷ್ಟು ಪೊಕ್ಕಡೆ ಲಕ್ಕಾಯ ಬಾಲ್ಯ ಲಕ್ಕ ಸ್ಕೂಲ್ ಒಪ್ಪಿದಾಡೋಡು ಅಂತ ಪಾಪ ಅಂಚ ಪನಿ ಕೂಡಲೇ ಲಕ್ಕು ಆಯ ಲಕ್ಕೆ ಅರ್ಧ ಲಕ್ಕ ದಿಚ್ಚ ಕುಲ್ನಾಗ ಬೊರ್ಚಿ ಬಾಲೆ ಜೆಪ್ಪು ಇದು ಹಾಲಿಡೇ ಮಂಚ ಮಲ್ಪು ಎಡ್ಡೆನಿದ್ರೆ ಮಲ್ಪು ಅಂತ ಪಿರ ಜೆಪ್ದ ಇದೆ ಆಯ್ ಇಸ್ ವೆರಿ ಹ್ಯಾಪಿ ಅಂಚ ಇತ್ತೆ ಬರ್ಸ ಬರೋನು ನೋಡು ಬೊಕ್ಕ ಒಂಚೂರು ಕತ್ತಲೇಲು ನಾನು ಆ್ಯಕ್ಚುಲಿ ಫ್ಲಾಶ್ ಲೈಟ್ ಆನ್ ಮಲ್ತು ನಿಕಡ ಪಾತಿರೋದು ಲೇಜನೆ ಆ್ಯಂಡ್ ತೋಜ ಕಲೆಗೆ ಇನ್ನು ಬ್ರೇಕ್ಫಾಸ್ಟಿಗೆ ದಾದ ಅನ್ಪಂಡ ಚಪಾತಿ ಬುಕ್ಕ ಬಾಜಿ ಮಾತ್ರ ರೆಡಿ ಉಂಡಿದ್ದೆ ತಿನ್ನೋಡು ತಿಂದು ಆತು ಜಿ ನಾನು ಯೂಶ್ವಲಿ ಪಾತೆಲ್ಲ ಇದನ್ನ ವೀಡಿಯೋ ಸ್ಟಾರ್ಟ್ ಮಲ್ಪರೆಗಿತ್ತನ ತಿಂಡಿ ಮಾತು ಆದು ಶುರು ಮಲ್ಪು ನೀನು ನನ್ನೆಲ್ಲ ತಿಂಡಿ ಆತು ಜಿ ಟೈಮ್ ಒಂಜಿ ಎಡ್ಮಾರೆ ಆತನಿದ್ದೆ ಕ್ವಿಕ್ ಆಗಿ ತಿನ್ನೋಡು ಬಡ ಒಂದೊಂದು ಬೊಕ್ಕ ಬಲ್ ಏನಿತ ವೀಡಿಯೋನು ಶುರು ಮಲ್ಪುಗ ಕ್ವಿಕ್ಕಾದ ಬಾಜನ ಮಾತ ದೆಕ್ಕಗಾಂದು ಮುಲಿತೆ ಸೋಪುದ ನೊರೆ ರೆಡಿ ಮಲ್ತೊಂದುಲೆ ಪಂಡ ಒಂದು ವಿಮ್ ಆವೆ ವಿಮ್ಮಿಗೆ ಒಂಚೂರು ನೀರು ಪಾಡ್ದಿಂಚ ಮಲ್ತಂಡ ಫುಲ್ ಲ್ಯಾದರ್ ತಿಕ್ಕೊಂಡು ದೆಕ್ಕರೆಲ್ಲ ಖುಷಿ ಆಪುಂಡು. ಗುಡ್ ಮಾರ್ನಿಂಗ್ ಮಾತಿರೆಗ್ಲ ತಿಂಡಿ ಆಯ್ನಿ ಮಾತ್ರ ಬರ್ಸನೆ ಇನ್ನು ಬರ್ಸ ತುನಾಗೆ ಇಂಚ ಉಂಡು ಪಂಡ ಒಂದು ಚೂರ್ಲ ಉಪ್ಪುಜಿ ಕಂಟಿನ್ಯೂಸ್ ಆಗಿ ಬರೋದೇ ಉಪ್ಪುನದು ಅದನ್ನ ಅಂದ ಅವನೊಂದು ಕೋಡೆ ಶಾಲೆಗೆ ರಜೆ ಇತ್ತನತ್ತೆ ಕೋಡೆನ ಬರ್ಸ ಇತ್ತು ಬಟ್ ಅಲ್ಲಿ ಅಪ್ಪಗಪ್ಪ ಒಂಚೂರು ಬ್ರೇಕ್ ಇತ್ತು ಇನ್ನೀ ಬ್ರೇಕ್ ಇಜ್ಜದಿನ ಬರ್ಸ ಅಂದ ಅಪ್ಪನು ಬಟ್ ಇನ್ನೀ ಶಾಲೆ ಉಂಡಿತ್ತು ಏಪಲ್ಲ ಪ್ರತಿ ವರ್ಷಲೇ ಆಗ್ಬಿಟ್ರೆ ಶಾಲೆ ಇತ್ತಿನಾನಿ ಬರ್ಸ ಜೋರು ಇಡೀ ದಿನ ಬರ್ತೀನಿ ಶಾಲೆಗೆ ರಜೆ ಕೊರ್ನ್ಯಾನಿ ಆತು ದಾಲ ಬರ್ಸ ಬರ್ಪುಜಿ ನೀ ಪಾಪ ಮಾತ ಜೋಕುಲ ಶಾಲೆಗೆ ಹೋಗ್ತೀರಿ ಇನ್ನು ಫುಲ್ ಡೇ ಬರ್ಸ ಕತ್ತಲೇ ಉಂಡು ಇಲ್ಲಿ ಸೊ ಮತ್ತೆ ಕ್ವಿಕ್ಕಾಗಿ ಬೇಲೆ ಶುರು ಮಲ್ಪೋರು ಮಸ್ತ್ ಬೇಲೆ ಉಂಡು ಇನ್ನು ಫ್ರೈಡೇ ಆಯ್ನ ಕಾರಣ ದೀಪಲಿ ಮಾತ ದಿಕ್ಕದಿಯಾರೇ ಉಂಡು ಬೊಕ್ಕ ಕಜಿಪು ಮಲ್ಪರೇ ಉಂಡು ಪೋನಗನೆ ಪಂತೆ ಕಾಣೆ ದಾಲ್ ಬೋಡು ಹಿನಿಯಂದು ಅಂಚಾದು ದಾಲೆಲ್ಲ ಬಟಾಣಿ ಕಜುಪು ಮಲ್ಪೋಡು ಕೋಡೆ ರಾತ್ರಿ ನೆನೆತ ದೀಪಿ ನಾವೇ ಬಟ್ ಬಟಾಣಿಗೆ ಬೇಕಿದ ಅದನ್ನೆಲ್ಲ ಪೊಡಿ ಮಾತ ಪಾಟು ಮಲ್ಪೋಡು ಹಾಕೋದು ದಾಲ್ ಮಲ್ಪೆ ಜಿಂಡ ಬತ್ತಿ ಒಕ್ಕ ಒಂಚ ತರ ಕಿರಿಕಿರಿ ಉನಾರನೇ ಮನಸ್ಸು ಹಾಪುಜ ಈಗ ಅಂಚ ಸೊ ತೂ ಒಂದು ಪ್ಲೇ ವಿಡಿಯೋ ಪುರಂದರ ವಿಠಲನ ನೆನೆದು ಪಾಡುತ್ತಲಿ ನೆನೆದು ಪಾಡುತ್ತಲಿ ಆಲಿಂಗನ ಮಾಡುತ್ತಲಿ ಪುರಂದರ ವಿಠಲನ ನೆನೆದು ಪಾಡುತ್ತಲಿ ನೆನೆದು ಪಾಡುತ್ತಲಿ ಆಲಿಂಗನ ಮಾಡುತ್ತಲಿ ಪ್ರಾಣ ಬಂದ ಮನೆಗೆ ರಾಮನಾಮ ಧ್ವನಿಗೆ ಪ್ರಾಣ ಬಂದ ಮನೆಗೆ ಶ್ರೀರಾಮನಾಮ ಧ್ವನಿಗೆ ಸುಂದರ ಮೂರ್ತಿ ಮುಖ್ಯ ಪ್ರಾಣ ಬಂದ ನಮ್ಮ ಮನೆಗೆ ಪ್ರಾಣ ಬಂದ ಮನೆಗೆ ಶ್ರೀರಾಮನಾಮ ಧ್ವನಿಗೆ ಪ್ರಾಣ ಬಂದ ಮನೆಗೆ ಶ್ರೀರಾಮನಾಮ ಧ್ವನಿಗೆ ಸುಂದರ ಮೂರ್ತಿ ಮುಖ್ಯ ಪ್ರಾಣ ಬಂದ ನಮ್ಮ ಮನೆಗೆ ಸುಂದರ ಮೂರ್ತಿ ಮುಖ್ಯ ಓಕೆ ಇತ್ತೆ ದೇವರನ ಕೊನೆದ ಮಿತ್ತದ ಸ್ಲ್ಯಾಬ್ ಮಾತ ಕ್ಲೀನ್ ಆಂಡು ನನೈತೆ ತಿರ್ತದ ಸ್ಲ್ಯಾಬ್ ಒಂತೆ ಗಜಿಬಿಜಿ ಉಂಡು ಅವೆಲ್ಲ ಕ್ಲೀನ್ ಮಲ್ಪೋಡು ಅಂಚನೆ ದೇವರನ ಕೊನೆದ ನೆಲ ಉಂಡತ್ತೆ ಅವೆಲ್ಲ ನೀಟಾದ ಕ್ಲೀನ್ ಮಲ್ಪೋಡು ಉದ್ಬತ್ತಿ ಖಾಲಿ ಆದಿತ್ತು ಪಂಡ ಇಂಚ ಪ್ಯಾಕೆಟ್ ಉಂಡು ನಮ್ಮ ವೈಟ್ ಸ್ಟೋರ್ ಮಲ್ಪತುಲೆ ಐಟ್ ಖಾಲಿ ಆದಿತ್ತು ಅಂಚಾದಿತ್ತೆ ಒಂಜಿ ಪ್ಯಾಕೆಟ್ ಓಪನ್ ಮಲ್ತೆ ಒಂಜಿ ಪ್ಯಾಕೆಟ್ ಈತು ಉದ್ಬತ್ತಿಲಿ ಇತ್ತುಂಡು ಬೊಕ್ಕ ಸ್ಯಾಂಡಲ್ ಪ್ಯಾಕೆಟ್ಲ ಓಪನ್ ಮಲ್ತೆ ಬಟ್ ಬೊಕ್ಕ ಹೆಂಗೆ ಕಾಂಡು ಬೊಚ್ಚ ಆಯ್ತಾ ಪರಿಮಳ ಪೋಪುಂಡು ಫಿನಿಶ್ ಆಯ್ ಬೊಕ್ಕನೆ ಓಪನ್ ಮಲ್ಪುಗ ಅಂದೆನ್ನದು ಪಿರದಿ ಇದು ಬುಡಿ ಇತ್ತೆ
ದೇವರನ್ನ ಕೊನೆದ ತಿರ್ತದ ಸ್ಲ್ಯಾಬ್ಲ ಕ್ಲೀನ್ ಆಂಡು ಯಾನ್ ಅಂಚನೆ ದೇವರೆಗೂ ಪೂಲ ತೀದು ಬುಡಿಯೆ ಹಬ್ಬ ಆಂಡ ರಡ್ಡು ದೀಪ ಉಂಡತೆ ಅವು ನನ್ನಲ್ಲ ತಿಕ್ಕುದುಜಿ ಒಂದು ಕಾಂಡೆನ ಹಸ್ಬೆಂಡ್ ಪತ್ತಾದಿನ ಅವು ತೆಕ್ಕಿ ಬೊಕ್ಕ ಅವೇನು ದಿಕ್ಕುವೆ ಬಾಕಿದ ಪೂರ ಇತ್ತೆ ಪುಲಿತ ನೀರಿಡ್ ಪಾಡ್ದು ದೀತೆ ಪೂಮಾತ ಪಾಡ್ದಾಂಡ ನನ್ನೈತೆ ಬಯ್ಯ ಆನಾಗ ನೀಟ್ ಅದೊಂಜಿ ಎಡ್ಡೆ ಪೂಜೆ ಮಲ್ತಿನ 5:30 6 o'clock ಉಲಾಯಿ ಮನಸ್ಸಿಗೆ ಮಸ್ತ್ ಖುಷಿ ಆಪುಂಡು ಕಾಂಡೆ ಯಾನು ಲೈಟ್ ಆಫ್ ಮಲ್ಪೆ ದಾಯ್ಪಂಡ ಕತ್ತಲೆಡು ಖಾಲಿ ದೀಪದ ಬಲ್ಪುಡು ದೇವರನ್ನ ಕೊನೆ ತೋರೆ ಮಸ್ತ್ ಖುಷಿ ಆಪುಂಡು ಇಂಕ್ ಓಕೆ ಅಲ್ಪ ದೇವರನ್ನ ಕೋಣೆ ಕ್ಲೀನ್ ಮಲ್ಪನಾಗ ಒಂಜಿ 15-20 minutes ಆಡೆ ಅನ್ಮೂಲ ಮೂರು ಈರುಳ್ಳಿ ಟೊಮೆಟೊ ಮುಂಚಿ ಪೂರ ಮೂರ್ದಿತ್ತೆ ಅವೇನಿತ್ತೆ ಬೇಗ ಬೇಗ ಮುಂಚಿ ಪಾಡ್ದಾಂಡು ಜೀರಾ ಮುಂಚಿ ಪೂರ ಪಾಡ್ದಾಂಡು ಕ್ವಿಕ್ಕಾದಿತ್ತೆ ದಾಲ್ ಮಲ್ಪೋಡು ಮೂರ್ದು ದೀದ ಅಂಚಿ ಪೋಯ್ನಲ್ಲ ಅಂಚಿ ಕ್ಲೀನ್ ಮಲ್ತೋದು ಫಸ್ಟ್ ಸಾರು ಮಲ್ತದ ಬೊಕ್ಕ ಪೋಕ ಅಂದರೆ ನೀನು ಕ್ಲೀನ್ ಮಲ್ಪರೆಗೆ ಬಟ್ ಅವು ತೂನಾಗೆ ಇಂಕ ಅವು ಕ್ಲೀನ್ ಮಲ್ತುಕೋಡು ಮೂರು ದಿನ ಮೂವೇ ಉಂಟು ಮತ್ತೆ ಬೇಗ ಮಲ್ಪೋಡು ಪಂಡ ಮೂರು ದಿಯರೇ ಬಂದು ಮೂರ್ದು ಅಪ್ಪಗಪ್ಪಗಾನೆ ಮಲ್ತು ಬಿಡೋಡು ಫಸ್ಟ್ ಸೊ ಮಲ್ತೊಂದುಲ್ಲೆತ್ತೆ ಬೇಗ ಬೇಗ ದಾಲ್ ಕೊದ್ಯರೆ ಶುರು ಆವೊಂದುಂಡು ಮಾತ್ರ ನಾನು ಒಂಜಿ 2-3 minutes ದಾಲ್ ರೆಡಿ ಆಪುಂಡು ನನ್ನ ದಾದ ಇತ್ತನಲ್ಲ ಬಟಾಟೆ ಬೇಯ್ಪಾದಿತ್ತೆ ಅವೇನು ಕ್ವಿಕ್ ಆದ ದಾದಾಂಡಲ ತಿಕ್ಕಿನ ಮಾತ ಪುಡಿ ಪಾಡ್ದು ಮೇಯ್ನ್ ಅದು ಚಿಕನ್ ಮಸಾಲ ಪಾಡ್ವೆ ಗೆಡ್ಡೆ ಆಪುಂಡು ಅವೇನು ಮಾತ ಪಾಡ್ದು ರೆಡಿ ಮಲ್ಪೊಡು ಬಟಾಣಿದ ಗಶಿ ಹಾಂಡು ಹಟ್ಟಿಲ್ ಮಾತ ಆಣು ನಾನು ಉಪ್ಪು ಗೊಂಚಿ ಬೊಕ್ಕ ದಿಯೋಡು ಬಟ್ ಐದು ದುಂಬು ಮಾತ ಕ್ಲೀನ್ ಮಲ್ತುದು ಬೊಕ್ಕ ಪಿದಾಯ್ಬೋದು ಮಾತ ಕೆಲಸ ಶುರು ಮಲ್ಪೆ ಇತ್ತೆ ಬರ್ಪುಂತುಲೆ ಇಂಚ ಮಲ್ತದೆ ಬಟಾಟೆದ ಗಶಿ ಒಂಜಾದು ಪೌಡರ್ ಮಾತ ಪಾಡ್ದು ಗರಂ ಮಸಾಲ ಪಾಡ್ದೆ ಚಿಕನ್ ಮಸಾಲ ಪಾಡ್ದೆ ಬೊಕ್ಕ ಚಿಲ್ಲಿ ಪೌಡರ್ ಪಾಡ್ದೆ ಬೊಕ್ಕೊಂಚು ದಾದನ ಪಾಡ್ದೆ ಒಂಚೂರು ಸಾಂಬಾರ್ ಪೌಡರ್ಲ ಪಾಡ್ದೆ ಮಾತ ಪೌಡರ್ ಮಾತ ಮಿಕ್ಸ್ ಮಲ್ಪನಾಗ ಒಂಚೂರು ಬೇಗ ಟೇಸ್ಟ್ ಬರ್ಬೋದು ಶೋಕ್ ಹಾಕೊಂಡು ಚಪಾತಿಗೆ ಹಾಪುಡು ಇತ್ತೇನೆ ಮಲ್ತದಿಯದೆ ಕತ್ತಲೆ ಚಪಾತಿಗೆ ಬುರ್ಜಿ ಮಲ್ಪುನ ಬೇತೆದಲ್ಲ ಗಶಿ ಮಲ್ಪುನ ಟೊಮೆಟೊ ಗೊಜ್ಜು ಮಲ್ಪುನ ಟೆನ್ಷನ್ ಏಜಿ ಬಟಾಣಿ ಗಶಿ ರೆಡಿ ಉಂಡು ಎಂಕಲ ತನಿಷೆಗ್ಲು ರೈಸಿಗೆ ದಾಲ್ ಉಂಡು ಎಂಕಲ ದಾಲ್ ಇಷ್ಟ ನಿಕಲೆ ಗೊತ್ತುಂಡು ದಾಲ್ ಇತ್ತನ ಸೈಡಿಗೆ ದಾಲ ಬೋರ್ಡ್ ಒಂದಿಲ್ಲ ಇಂಚಿ ಆಯ್ಲ ಉಪ್ಪೆ ಸೈಡಿಗೆ ನಿಕೇನು ದಾಲ್ ಉಂಟತೆ ಸೊ ಕ್ವಿಕ್ಕಾಗಿ ಕಿಚನ್ ಕ್ಲೀನ್ ಮಲ್ಬೋದು ಬೊಕ್ಕ ಪಿದಾಯ್ದ ಮಾತ್ರ ಬೇಲೆ ಶುರು ಮಲ್ಬೋದು ಗಾಡ್ ನೇತ ಬೇಲೆ ನೆನಪೆ ಚೆಂಕು ತುಲೆ ಏತು ಮಾತ ದೇವರನ ಮಾತ ಮುಲಿತೆ ಪುಲಿ ಪಾಡ್ದೆ ಮೂಲಲೆ ತೋಜುಡತೆ ಒಂದು ಪುಲಿ ಬೊಕ್ಕ ಒಂಚೂರು ಉಪ್ಪು ಬೊಕ್ಕ ಅಡೆಗೆ ಒಂಚೂರು ಬಾಜನ ದೆಕ್ಕುನ ವಿಮ್ ಉಂಡತೆ ಅವು ಪಾಡ್ದಿತ್ತೆ ಒಂದೇನು ಮಾತ ಬೊದುಲರೆ ದೀತೆ ಏಪ ವಾರ ದೆಕ್ಕಂಡಲ್ಲ ಗಲ್ಲಿ ಚಾಪುನ ಆಪುಂಡೆ ಸೊ ಒಂದು ಇಂಪಾರ್ಟೆಂಟ್ ಬೇಲೆ ಉಂಡು నేను ಫಿನಿಶ್ ಮಲ್ತಿದ್ದು ಕಿಚನ್ ಕ್ಲೀನ್ ಮಲ್ತಿದ್ದೆ ಬೊಕ್ಕ ಆ್ಯನ್ ಪಿದಾಯ್ ಪುಪ್ಪೆ ಆಂಡು నేను ಮಾತ ನೀಟಾಗಿ ದೆಕ್ಕದಾಂಡು నేను ಬಯ್ಯ ಮುಟ ಯಾನ್ ಮೂಲೆ ದೀಪೆದ ಆಯ್ಪಂಡ ಎಡ್ಡೆ ನುಂಗುಡತೆ ನಾನು ದಾದ ಇತ್ತುಂಡಲ್ಲ ರಡ್ಡು ದೀಪ ಬಾಕಿ ಉಂಡು ಯಾನ್ ಪಂಡೆತೆ ಅವು ತೆಕ್ಕಿ ಬೊಕ್ಕ ದೆಕ್ಕುನು ಗಂಟೆ 16 ಅವನ್ ಬರ್ತನ ಮಾತ ಬೇಲೆ ಫಿನಿಶ್ ಆಂಡು ಉಪ್ಪು ಗರಿದಿಲ್ಲ ಆಂಡು ಕುಕ್ಕರ್ಡು ಇನ್ನೇನು ಉಪ್ಪು ಬಗ್ಗ ಹೊಂದಿಚ್ಚಿ ಬೇಗ ಆವಡೊಂದು ವಿಸಿಲ್ ದೀತೆ ಸೊ ಇತ್ತೆ ಖುಷಿನ ಮನಸ್ದ ನೆನಪಿಚ್ಚಿ ಕೋರಿದೀವರು ಅಂಶತೆ ಕೋರಿ ಇಟ್ಕೊಂಡು ದೆಕ್ಕಿದೆ ಪೂರ ದೀಪಿನಿ ಬಾಕ್ಸ್ ಫ್ರೀಸರ್ ಇಟ್ಕೊಳತ್ತೆ ಅವೆಂತೆ ಆಯ್ತಾ ಬಾಜನ ಪಾಡ್ದು ನೀರು ಎತ್ಬೋದು ನೀರು ಬೇಯರ ಒಂಚೂರು ಸೂಪಿಲ ಬೋಡಕ್ಕೆ ಖಾಲಿ ಚಿಕನ್ನ ನುಕ್ಕುಲ ಪಾಂಡ ಇಂಜಿನರ್ ಹಾಕಿ ನೀರ್ಲ ಬೋಡು ನೀರು ಚಿಕನ್ ಮಂಜಳದ ಪುಡಿ ಎಣ್ಣೆ ಇದು ಪಾರ್ದು ಬೇಯ್ಪವನ ಹಾಕಿದ್ದು ದಾಲ ಸ್ಪೆಷಲ್ ಈಜಿತ್ತೆ ನೀರು ಜಿಂಜಾವಲ್ಲೇ ನಾನು ಅಂಚಿದ ನುಪ್ಪನಾಗ ಕೋರಿಲ್ಲ ಅಂಡ ಇಡ್ಡೆ ಕೆಲವರ ಮರತು ಬಿಡ್ಪೆ ಅನ್ನೋ ಒಬ್ಬೊಕ್ಕ ತಿಂಪು ನಾನು ಈಜ ಅಂಚನೆ ಕುಲು ಆಯ್ತಾ ಬೌಲ್ ಅದಕ್ಕೆ ಇಡ್ತೆ ಸೊ ಒಂಚ 12 o'clock ಅನ್ನೋದು ಮಾತ ಬೇಗ ಫಿನಿಶ್ ಆಗಿದ್ದು 1 hour ದುಂಬೆ ಆಯಿತು ನಾನು ಮತ್ತೆ ಫ್ರೀ ಉಂಟು ತಾನೇ ಶಾಲೆಯಲ್ಲಿ ಬರ್ತೀನಿ ಅಂತ ನಾನು ಒಂಚು ಲಂಚ್ ಇತ್ತು ಶಾಲೆಯಲ್ಲಿ ಬರ್ತೀನಿ ಅಂತ ಫ್ರೀ ನಾನು ಒಂದೇ ಹೋಗ್ತೀನಿ ಒಂಚೂರು ರಡ್ಡು ಬಾಜಾನ ದಿಕ್ಕನ ಮೂರು ನೀರು ಬೋರು ಅವೇನಪ್ಪಾಗನೇ ಅವರೇ ಸರ್ ಇರ ಕೈ ದೆಕ್ಕು ಸೀಕರ ಹಂಚಿ ಏತು ಸಲ ಕೈ ದೆಕ್ಕುವೆ ಪಂಡ ಚೋಲಿಗೆ ಪೋ ಅದು ಸಲ ಕೈ ದೆಕ್ಕುವೆ ಹಾಂಡು ಚಿಕನ್ ಬೇರು ಇಡ್ತೀನಿ ಅಲ್ಲೇ ಕುಕ್ಕರ್ದು ಏನು ಉಪ್ಪುದ ದಿಸ್ ಈಸ್ ಖುಷೀಸ್ ಚಿಕನ್ ಬೊಕ್ಕೊಂಜಿ ಬೇಲೆ ಉಂಡು ಮುಲಿತ್ತೆ ಯಾನು ಬಟರ್ ಫ್ರೂಟ್ ಜ್ಯೂಸ್ ಉಂಡು ಪರ್ತು ಚಿತ್ತೆ ಪರುಡು ಒಮ್ಮೆಗೆ ಉಂದಾತು ಇತ್ತೆ ಗಂಟೆ 16 ಕಾಲಾಡು ಯಾನು ಫೋಕಸ್ ಆವಂದಿಜ್ಜಿ ದೀಪ ದೆಕ್ಕಗಾನ್ ಮತ್ತಣ್ಣ ದೀಪ ನಾನೆಲ್ಲ ತೆಕ್ಕದಿಜ್ಜಿ ಒಂದು ಕಾರಣೇನ ಹಸ್ಬೆಂಡ್ 6 o'clock ಕಟೀಲಿಗೆ ಪೋಪೇರು ಎವ್ರಿ ಫ್ರೈಡೇ ಆರ್ ದೀಪ ಪತ್ತಾದ ಪೋಪೇರು ಪ್ರತಿದಿನ ಎಲ್ಲ ದೀಪ ಪತ್ತಾವೇರು ಬಟ್ ಒಂದು
6 o'clock ಪತ್ತ ದಿನ ದೀಪ ಫೋಕಸ್ ಆವೊಂದಿಚ್ಚಿ ಕ್ಯಾಮರಾ ಅಂಚ ಯಾನ್ ನನ್ನ ಒಂದೆನ್ ದೆಕ್ಕಗ ಅಂದು ಎನ್ನದು ಬತ್ತುಂಡ ದೀಪ ತೆಕ್ಕದಿಜಿ ಮಲ್ಲಜಿ ನನ್ನ ಬೈಯಡೆ ದೆಕ್ಕುಂಡ ಆಂಡ್ ಓಕೆ ಕೋಡೆ ಕಾಂಡೆ ಸ್ಟಾರ್ಟ್ ಮಲ್ತಿದ್ದಿನ ವೀಡಿಯೋ ಇನಿ ಮುಟ ಬತ್ತುಂಡು ನೆಕ್ಸ್ಟ್ ಡೇ ಶುಕ್ರವಾರ ಮಧ್ಯಾಹ್ನ ಮುಟ ಆಲ್ಮೋಸ್ಟ್ 12:15 ಆತನಿತ್ತೆ ಟೈಮ್ ಇದು ನೆಟ ಏನು ವ್ಲಾಗ್ ಕಂಟಿನ್ಯೂ ಮಲ್ತಿದೆ ಕೋಡೆ ಕಾಂಡೆ ಸ್ಟಾರ್ಟ್ ಮಲ್ತಿನ ಬೊಕ್ಕದೆಲ್ಲ ಕಂಟಿನ್ಯೂ ಆಯ್ಜಿ ಅಂಚನೆ ಬರ್ಸ ಇನ್ನಿತ ಬರ್ಸ ಅಪ್ಡೇಟ್ ಉಪ್ಪುಂಡು ಕುಡ್ಲದ ಕಲೆಗೆ ಆಡಲ್ಲ ಬೇತೆ ಬೇತೆ ಹೊಡಿತು ಎಂಚ ಉಂಡು ಬರ್ಸ ನಮ್ಮ ಊರುಟ್ ಪನೋಡತ್ತೆ ಇತ್ತೆ ಒಂಚೂರು ಬುಡ್ತುಣು ಯಾನು ಎಣ್ಣಿಲೆಕ್ಕ ಕಂಟಿನ್ಯೂಸ್ ಜೋರು ಅದು ಕಂಟಿನ್ಯೂಸ್ ಅದು ಅಂಶದಲ್ಲ ಬೈದಿಜಿ ಶಾಲೆಗೆ ಪೋಯಿನ ಯೂಸ್ ಆಂಡ್ರಿ ಓಕೆ ಸೊ ಈ ವಿಡಿಯೋ ನಾನು ಇಡೆಗೆ ಎಂಡ್ ಮಲ್ಪೆ ಪಿರತಿಕ್ಕು ಆಯ್ನಾತ್ ಬೇಗ ಬೊಕ್ಕೊಂಜಿ ಪಸತ್ ಆಯ್ನ ವೀಡಿಯೋಡು ಪ್ಲೀಸ್ ಈ ವಿಡಿಯೋನು ನಿಕಲ ಫ್ಯಾಮಿಲಿ ಫ್ರೆಂಡ್ಸ್ ಒಟ್ಟಿಗೆ ಶೇರ್ ಮನ್ಪುಲೆ ವಿಡಿಯೋ ಇಷ್ಟ ಆಯ್ನ ಲೈಕ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮಲ್ದು ಜಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಬಾಯ್